ಈ ಸಿನಿಮಾಡು ಬರ್ಪಿನ ಪ್ರತಿ ಒಂಜಿ ಸನ್ನಿವೇಶಲ ಏರ್ನಲ ಮನಸ್ಸಿಗೆ ಬೇನೆ ಮಲ್ಪೆರಾವಡು ಅತ್ತಂದಂಡ ಏರೆಲ್ಲ ಹಾಸ್ಯಾಸ್ಪದವಾದ ತೋಜಾಯರಾವಡು ಮಲ್ದಿನತ್ತು ಪೆರ್ಲದ ಊರುದ ಪದ್ಮರಾಜ್ ಪನ್ಪಿನಾರ್ನ ಬದುಕಡು ನಡತಿನಂಚಿನ ನೈಜ ಘಟನೆಯನ್ನು ಆಧಾರವಾದ ದೀವೊಂದು ಈ ಚಿತ್ರೋನು ಮಲ್ದ ವಿಕಲಚೇತನ ಜೋಕುಲು ಕೆಲವೊಂದು ಜಿಲ್ಲಾಡು ಪುಟ್ಟುವೆರು ಆ ಜೋಕುಲೆಡಲ ಕಲೆ ಪನ್ಪಿನ ಉಪ್ಪುಂಡು ಅಕ್ಲೆಗೆ ಸಪೋರ್ಟ್ ಮಲ್ತದು ಅಕ್ಕಲ್ನ ಉಲಾಯ್ದ ಕಲೆನು ತೋಜವನಂಚಿನ ಅವಕಾಶನು ಮಲ್ತು ಕೊರ್ಕ ವಿಕಲಚೇತನ ಜೋಕ್ಲೆಗೆ ನಮಲೆಕನೆ ಸಮಾಜೋಡು ಬದುಕುನಂಚಿನ ಅವಕಾಶನು ಮಲ್ತು ಕೊರ್ಕ ಪನ್ಪಿನ ಉದ್ದೇಶಡು ಈ ಚಿತ್ರನು ಮಲ್ದ ಚಿತ್ರನು ತೂದು ಆಶೀರ್ವಾದ ಮಲ್ಪುಲೆ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊರ್ಲೆ. ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರುವಂತಹ ಎಲ್ಲರಿಗೂ ಒಂದೇ ಮಾತಿನಲ್ಲಿ ಸ್ವಾಗತಿಸುತ್ತಾ ಈ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸುತ್ತಿದ್ದೇವೆ. ಶಾಲಾ ವಾರ್ಷಿಕೋತ್ಸವದ ಅಂಗವಾಗಿ ಸಾಧಕರಿಗೆ ಅಭಿನಂದನಾ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಿದ್ದೇವೆ. ಇವತ್ತಿನ ಸಾಧಕರಾದ ಗುರುಪ್ರಸಾದ್ ಇವರ ಬಗ್ಗೆ ನಮ್ಮ ಶಾಲಾ ಮುಖ್ಯೋಪಾಧ್ಯಾಯರಾದ ಶ್ರೀ ರವಿಶಂಕರ್ ರವರು ಒಂದೆರಡು ಮಾತುಗಳನ್ನಾಡಬೇಕಾಗಿ ಕೇಳಿಕೊಳ್ಳುತ್ತೇನೆ. ಮಾತೆರೆಗಿಲ ನಮಸ್ಕಾರ. ಇನಿ ನಮ್ಮ ಗುರುಪ್ರಸಾದ್ನ ಬಗ್ಗೆ ಪಾತೆರ್ರೆ ಮಸ್ತ್ ಖುಷಿಯ ಒಂದುಂಡು. ದಾಯ ಪಂಡ ಸುಮಾರು ವರ್ಷಗೂ ದುಂಬು ಬೊಚ್ಚಿ ಮಾಸ್ಟ್ರೆ ಅವು ಪೂರ ಇತ್ತೆ ದಾಯಿ ಇಜ್ಜಿ ಗುರು ಅವೇನು ಪನೋಡಿ ದಾಯ ಪಂಡ ನಿನ್ನಂಚಿನಕ್ಲು ಈ ಸಮಾಜಡು ಅವ್ಯೇತ ಜನಕ್ಲು ಉಲ್ಲೇರು ಅಕ್ಲೇ ಪುರ ಮಾದರಿ ಅವಡು ನಿನ್ನನು ಏರು ಪುರ ಸಸಾರ ಮಲ್ತೇರ ಅಕ್ಲು ನಿನ್ನನ್ನು ಪುಗರೋಡು ಬಂದುಲೆ ಒಂಜಿ ಪೊರ್ತುಡು ಈ ಗುರುಪ್ರಸಾದ್ ಎಂಚೆ ಇತ್ತೆ ಪಂಡ. ದಾನೆ ಬತ್ತಾರು ಎನ್ನ ಮಗನಂಜಿ ಶಾಲೆ ಸೇರ್ಸಾರೆತ್ತಂಡು ಏರೇನ್ ಮ್ಯಾನ್ ಇಂಚಿನ ಜೋಕ್ಲೇನು ಎಂಕ್ಲೆಂಕ್ಲ ಶಾಲೆ ಹಿಡ್ದು ದೆತ್ತೊಂಜ ಮೇಡಮ್ ಅಂಚಪ್ಪ ನೋಡ್ಚಿ ಮಾಸ್ಟ್ರೆ ಆಯ್ಗ ಕಲ್ಪೆರೆಡ್ಡೆ ಮನಸ್ಸುಂಡು ಕಲ್ಪೆರ ಮನಸ್ಸಿತ್ತು ನಾಂಡೆ ಅಂಡ ಇಂಚಿನ ಜೋಕ್ಲೆಗೆ ಕಲ್ಪೆರಂದೆ ಬೇತೆ ಶಾಲೆ ಉಂಡು ಅಡೆಗೆ ಪಾಡ್ಲೆ ಮೇಡಮ್ ಅಂಚಪ್ಪ ನೋಡ್ಚಿ ಮಾಸ್ಟ್ರೆ ಈರ್ನ ಕಾರ್ ಬೋಡೋಣ ಪತ್ವೆ ಈರ್ ಕಾರ್ ಪತ್ತಲೆ ಎಂಕ್ ದಲ ಮಲ್ಪೆರಾಪಚಿ ತೂಲೆಮ್ಮ ಈರ್ ಕಾರ್ ಪತ್ತನಲ ಆಯನ್ ಮುಲ್ದೆತೊಂಜಿ ಅತ್ತು ಇಂಚಿನ ಜೋಕುಲು ಕಲ್ತದು ದಾದಾಯಾರುಂಡು ಪಲ್ಲೆ ಈರ್ ಮುಲ್ತು ಪೋಲೆ ಮಾಸ್ಟ್ರೆ ಅವಂಚತ್ತು ಈರ್ ಮುಲ್ತು ಪೋಲೆ ಮಾಷೆ ಆ ಪೊಂಜೋದಯ ಬೇಜಾಡು ಪೋಂದುಲ್ಲೇರು ಆ ಬಾಲೆನು ಈ ಶಾಲೆ ಸೇರ್ಸಾವಡಿಗೆ ಸೇರ್ಸಾವಳಿ ತಿನ್ನುತ್ತ ಈರ್ಲ ದಾದಿ ಆ ಅಂಗವಿಕಲ ಬಾಲೆನು ಈ ಶಾಲೆ ಸೇರ್ಸದು ಈ ಶಾಲೆಯಿಂದಾನೆ ಅಂಗವಿಕಲ ಶಾಲೆ ಮಲ್ಪರೆ ಅಂಚತ್ತು ಮಾಸ್ಟ್ರೆ ದೇ ಈರ್ನ ಏತ್ತು ಬೇಲೆಂಡು ಆತ ಮಲ್ಪಲೆ ಪೋಲೆ ಬಾತ್ತನೆ ಜನ ವಾಪಸ್ ಅಲೆ ಬಾತರು ಅವ ಕೊಂಚ ಹೆಡ್ ಮಾಸ್ಟರ್ ಮರ್ಯಾದೆ ದಾಲಿತ್ತನ ಕೊರ್ಲೇನ ಒಂಜಿ ಬಸ್ ಸ್ಟ್ಯಾಂಡ್ ಬತ್ತು ಉಂತೆರಜ್ಜಿ ಮಾರೆ ಆತ ಬೇಗ ಬತ್ತದಾನ್ ದಾಲಿತ್ತನ ಕೊರ್ಲೇನ ನಾಟಕಯ ತೋರ್ಪಿಯ ನರಮನೆ ಅದು ಬುಟ್ಟಿ ಬೊಕ್ಕ ಒಂಚೂರು ಮನುಷ್ಯತೆಲ್ಲ ಬೋಡಿಯ
ಆನಿ ಶಾಲೆಗಿನ ಸೇರ್ಸಾರ ಬತ್ತೀನಿ ಈಲ ನಿನ್ನ ಅಮ್ಮಲತ್ತ ಅಂದು ಬುಕದಾಯ ಎತ್ತೆ ಎಂಚೌಲ್ಲ ದಾದ ಅನ್ಪುನಿ ಮಾಸ್ಟ್ರೆ ಬಂಜಿ ಜಿಂಜೋಡತೆ ಅಂಚಾಂಡ ನಿನ್ನ ಜೀವನದ ಕತೆ ದಾದ ದಾದ ಪನ್ಪುನಿ ಮಾಸ್ಟ್ರೆ ಆನಿ ಶಾಲೆಗೆ ಬತ್ತಿ ಪೋಯ್ ಬುಕ್ಕ ತೂಲ ನಿನ್ನ ನೇರ್ಲೆ ಶಾಲೆ ಸೇರ್ಸವಂಜೇರು ಈ ದಾಯನ್ಲೆನ್ನ ಬಂಜಿಡಿ ಪುಟ್ಟ್ಯಾನ ನಿನ್ನಂಚಿನ ಬಾಲ್ಯನು ದೇವರು ಕೊರಿಯರನ ಬಲ್ಲಿತ್ತುಂಡು ನಿನ್ನಂಚಿನ ಜೋಕ್ಲು ಈ ಭೂಮಿಗೆ ದಿನ್ನ ದಾಯಣ್ಣಲ ಕೊರಿಯರ ಈಗ ಬರಿಯರನ ಬಲ್ಲಿತ್ತುಂಡು അമ്മ അമ്മ ഞാൻ പറയുന്ന ശരിയാത്തുണ്ടാ അമ്മ ഈർദയ ഉൽപ്പുന ഈർ ബുൾപോർച്ചി ಇತ್ತೆ ನಿನ್ನ ಅಮ್ಮ ಎಂಚೌಲ್ಲೆರು ಅಮ್ಮ ಹುಷಾರಿಚ್ಚಂಡು ಮಾಸ್ಟ್ರೆ ಅಮ್ಮ ಏನನ್ನು ಗುರ್ತು ಪೋಯಿರು ಮಾಸ್ಟ್ರೆ ಅಪಗಂಡ ಈ ಊಲ ಬೇಲೆಗೆಂಡ ಪೋತು ಜನ ಬೇಲೆ ಬೇಲೆ ಸುಮಾರು ತಿಕ್ಕಿಡು ಪೋಯ ಮಾಸ್ಟ್ರೆ ಅಲ್ಲ ಒಂಜಿ ಬೇಲೆ ಇತ್ತುಂಡ ಕೊರ್ಪರೇನ ನನ್ನ ಒಂಜಿ ಬೇಲೆ ಇತ್ತುಂಡ ಮೂಲ ಮೇಲೆ ಎಂಜನ್ನ ಮೂಲೆನ್ನ ಮೂಲ ಎಂಗೆ ಮೇಲೆ ಎಂಜಿಗೆ ಅಂಜನ ಮೇಲೆ ಎಂಗೆ ಅಲ್ಲ ಒಂಜಿ ಬೇಲೆ ಇತ್ತುಂಡ ಕೊರ್ಪರೇನ ಮೂಲ್ ಬೇಲೆಜ್ ಅಲ್ಲ ಮೂಲ್ ಬೇಲೆಜ್ ಓ ಬೇಲೆ ಲಾವಣ್ಣ ಮೂಲ್ ಬೇರೆ ನೆಜ್ಜಿ ಮೂಲ್ ಬೇಲೆಲೆಜ್ಜಿ ಇರ್ ಪೋಲೆ ಮುಲ್ತು ಮೂಲ ಎನ್ನ ಕುಂಬುಡ ಕುರಿ ಒಂದು ಬೇಲೆ ಎಂಕೇರ್ ಬೇಲೆ ಕೊರ್ಪೇರು ಮಾಸ್ಟ್ರೆ ಎಂಕೇರ್ಲ ಬೇಲೆ ಕೊರ್ಪುಜೀರ್ ಎನ್ನಂಚಿನ ಜೋಕುಲ್ ಪುಟ್ಟಿ ಎಟ್ಟಿಗೆ ಲಾಟ್ರಿ ಮಾರಿಯರ್ನ ಪಿನೈಲ್ ಮಾರಿಯರ್ನ ಇಂಚೆನೆ ಎನ್ನು ನಕಲು ಇಪ್ಪನತ್ತೆ ಅವೇ ಸರಿತ ಜೋಕುಲ್ ಪುಟ್ಟುವೆರ್ನ ಅಕಲ್ನ ಅಪ್ಪೆ ಅಮ್ಮಿ ಎನ್ನ ಮಗೆ ಇಂಜಿನಿಯರ್ ಆವಡ ಎನ್ನ ಮಗೆ ಡಾಕ್ಟರ್ ಆವಡ ಅಂದು ಎನ್ನುದು ಬೇರತೆ ಮಾತೆಲ್ಲ ಎನ್ನುವೇರು ಮಾಸ್ಟ್ರೆ ಆಗ ಗೌರ್ಮೆಂಟ್ದ ಪೆನ್ಷನ್ ಬರ್ಪುಡು ಆಂಡ ಆ ಪೆನ್ಷನ್ ತಿಕ್ಕುನ ಕಾಸು ಎನ್ನ ಬಂಚಿದ ಬಡವುಗಳ ಯಾವ್ಜಿ ಮಾಸ್ಟ್ರೆ ಅಪಗಂಡ ನಿನ್ನಕಲು ಪನ್ಪನಕ್ಲಿಕ್ಕೆ ಏರ್ಲ ಇಜ್ಜೇರ ಇಜ್ಜೇರು ಮಾಸ್ಟ್ರೆ ಎನ್ನ ಇಲ್ಲದ ನಾಲು ಗೋಡೆ ಗೋಡೆಡಿತ್ತಿನ ಪಲ್ಲಿ ಕೆಲೆಂಜಿ ಒಂದು ಎನ್ನ ಪ್ರಪಂಚ ಮಾಸ್ಟ್ರೆ ಅಪಗಂಡ ನಿಕ್ಕಿತ್ತೆ ಏರ್ಲ ಇಜ್ಜೇರ ಉಲ್ಲೇರು ಮಾಸ್ಟ್ರೆ ಪೂರೇರ್ಲ ಉಲ್ಲೇರು ಸಂಬಂಧದಕ್ಲ ಉಲ್ಲೇರು ಮಾಸ್ಟ್ರೆ ಆಂಡ ನಮಡ ಇತ್ತಂಡ ಮಾತ್ರ ನಮಡ ದಾಲ ಇಜ್ಜಿಂದ ಆಂಡ ಏರ್ಲ ಇಜ್ಜೇರು ಮಾಸ್ಟ್ರೆ ಮಾತ ಪೊರ್ಲು ತೂಪುನಗ್ಲೆ ಇಪ್ಪುನಿ ಮಾಸ್ಟ್ರೆ ಎನ್ನಂಚಿಡೆ ಈ ಭೂಮಿ ಪುಟ್ಟುದಲ ವೇಷ್ಟತೆ ಮಾಸ್ಟ್ರೆ ಅಂಚ ಪನ್ನೊಡ್ಚಿ ಮಾಸ್ಟ್ರೆ ಯಾನು ಕಲ್ತದು ನಾಲು ಜೋಕ್ಲೆ ಕಲ್ಪವನ ಗುರು ಆಪನ ಆಸೆ ಇತ್ತನು ಮಾಸ್ಟ್ರೆ ಅಂಡ ಎನ್ನ ಪುದರ್ಡು ಗುರು ಇತ್ತುಂಡಲ ನಾಲು ಜೋಕ್ಲೆ ವಿದ್ಯಾಭ್ಯಾಸ ಕಲ್ಪವನ ಗುರು ಆಪಿನ ಯೋಗ ಎಂಕಿ ಇಜ್ಜಿ ಮಾಸ್ಟ್ರೆ
ಮಾಸ್ಟ್ರೆ ಎನ್ನ ಆಸೆ ಆಸೆ ಅದೇ ಓರಿಂಡು ಮಾಸ್ಟ್ರೆ. ಯಾನ್ ಕಲ್ಪವೇ ಈ ಕಲ್ಪನ ಇಂದು ಗುರುಪ್ರಸಾದನ ಕತೆ. ಆನಿ ಸಾದಿಡಿ ನಟ್ಟೊಂದಿತ್ತಿನ ಗುರುಪ್ರಸಾದ್ ಇನಿ 4 ಜೋಕ್ಲೆಗ್ ವಿದ್ಯೆ ಕಲ್ಪವನ ಗುರು ಆಯೆ. ನೆಕ್ಕು ಮಾತ ಕಾರಣ ಎಂಗ್ಲ ರವಿಶಂಕರ್ ಮಾಸ್ಟ್ರೆ. ಯಾನು ಒಂಜೇ ಪನ್ಪುನಿ ಈ ಸಮಾಜೋಡು ಎನ್ನಂಚಿನಕುಲು ಏತೋ ಜನ ಉಲ್ಲೇರು ಅಂಡ ಮಣಿಪಂದೆ ಕುಲ್ಲುಂಡ ನಮಕ್ ವಾ ಬೇಲೆಲ್ಲ ಮಲ್ಪರೆ ಆಪುಜಿ ಚಲ ಇತ್ತುಂಡನಿ ನಂಕ್ ಒಂಜಿ ಸಾಧನೆ ಮಲ್ಪರೆ ಆಪುಂಡು. ಯಾನು ಒಂಜೇ ಪನ್ಪುನಿ ಈ ಸಮಾಜೋಡು ಎನ್ನಂಚಿನಕ್ಲೇನು ಮಾತಿರ್ಲಕ್ಕನೆ ಬದುಕೆರೆ ಬಿಡ್ಲಿ.